ಹಾಯ್ ನಮಸ್ಕಾರ ಮಾತೆರೆಗಲ ಎಸ್ ಡಿ ಫ್ಯಾಮಿಲಿ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗಲ ಸ್ವಾಗತ. ಇನ್ನಿತ ವ್ಲಾಗ್ಸ್ ದಾದ ಪಂಡ ಇನ್ನು ನವರಾತ್ರಿದ 4ನೇ ದಿನ ಅಂಚನೆ ಇನ್ನಿತ ಒಂದು ವಿಶೇಷ ಪಂಡ ದುರ್ಗಾ ನಮಸ್ಕಾರ ಪೂಜೆ ಎಲ್ಲ ಉಂಡು. ಸೊ ಅಂಚಾದ ಎಂಕುಲ ಬೇಗ ಬೈದ ಸೊ ಬೈಯರ್ದಕ್ಕ ಒಂಚೆ 5:30 ಗಂಟೆ ಆತುಂಡು. ಸೊ ನನ್ನ ದುರ್ಗಾ ನಮಸ್ಕಾರಕ್ಕೆ ಮತ್ತೆ ರೆಡಿ ಆವೊಂದುಂಡು. ಅಂಚನೆ ಭಜನೆ ಪೂರ ಬೇಗ ಸ್ಟಾರ್ಟ್ ಆತುಂಡು. ತೂವೊಲಿ ಭಜನೆ ಆವೊಂದುಂಡು. ಅಂಚನೆ ಇದು ಭಟ್ರು ಪೂರ ಬೈಜೆರ್ ಭಟ್ರು ನನ್ನ ಬರೋಡು ಐತೆ ದುರ್ಗಾ ನಮಸ್ಕಾರಕ್ಕೆ ಬೋಡಾಯಿನ ಪೂರ ರೆಡಿ ಮನ್ಪೋಡತ್ತ ಅವು ಪೂರ ನನ್ನ ಆವಡು. ಸೊ ಇಲ್ಲದಕ್ಲು ಮಾತ ಬೈದೇರು. ಸೊ ಇನ್ನಿತ ವ್ಲಾಗ್ ಆಯ್ನಾದನಿಗೆಲ್ಲ ಶೇರ್ ಮನ್ಪುವೆ. ಪ್ರತಿ ವರ್ಷ ಆಪಿಲಕನೆ ಈ ವರ್ಷ ದುರ್ಗಾ ನಮಸ್ಕಾರ ಪೂಜೆ ನವರಾತ್ರಿ ದಿನ ಏಪಲ ಆಪುಂಡು. ಲಾಸ್ಟ್ ಇಯರ್ದಲ್ಲ ಏನು ನಿಕ್ಲೆಡ ವೀಡಿಯೋ ಶೇರ್ ಮಂದೆ. ಸೊ ಈ ಸಲ ಏರ್ ಮತ್ತು ಹೊಸ ವ್ಯೂವರ್ಸ್ ಉಲ್ಲರ್ ತುಲೆ ಆಯ್ನಾತು ವೀಡಿಯೋಸ್ ತೂಲೆ ಎಂಡ್ ಮುಟ್ಟಲ್ಲ ಏರ್ಲ ಸ್ಕಿಪ್ ಮನ್ಪೋಚಿ ಅಂಚನೆ ಹೊಸತು ಅದು ಏರ್ತು ಒಂದಿಲ್ಲ ತುಲೆ ಸಬ್ಸ್ಕ್ರೈಬ್ ಅಂತ ತೂಲೆ. ಓಕೆ ಸೂಪರ್ ಅಲ್ಲ ಮೇರಣ ಮಂಜಲ್ ಮಂಜಲ್ गुरु ब्रह्मा गुरु विष्णु गुरु साक्षात् महेश्वर गुरुदेव जगत्स्वरं तस्मै श्री गुरवे नमः. शुक्लांबरधरं विष्णुं शशिवर्णं चतुर्भुजं प्रसन्नवदनं ध्याये सर्वविघ्नोपशान्तये. ओम या देवी सर्वभूतेषु ಅರ್ಥದಾದ ಬಂಡ ಮೂಜಿ ರೂಪದ ಆ ಒಂದು ಆಕಾರ ಮಹಾಕಾಳಿಯಾದ ಬಂಡ ಶಕ್ತ್ಯಾತ್ಮಿಕೆ ಅಂಚನೆ ಧನಾತ್ಮಿಕೆ ಮಹಾಲಕ್ಷ್ಮಿ ಅಂಚನೆ ಮಹಾಕಾಳಿ ಸರಸ್ವತಿ ವಿದ್ಯಾತ್ಮಿಕೆ ಇನ್ನು ಮೂಜಿತ್ತಿನ ಮಾತ್ರ ಲೋಕ ನಡಮಂದೆ ಇವಾಗ ಅಂಚಿತ್ತಿನನು ಅವು ಏರು ಬಂಡ ಅವೇ ಚಂಡಿಕಾ ದುರ್ಗಾ ಪರಮೇಶ್ವರಿ ಅರೆ ನಿಂತು ಆರಾಧನೆ ಮಾಡ್ಕೊಂಡು ಎಂಟು ದುರ್ಗಾ ಚಾಮುಂಡೇಶ್ವರಿ ಪಡ್ಕೊಂಡು ಅನ್ಸುತ್ತೇನೆ ಆ ಒಂದು ನಾಮಧೇಯನ ಒಂದು ತಾಯಿಯ ಆರಾಧನೆ ಮಾಡ್ಕೊಂಡು ಅವಾಗ ವಿಶೇಷವಾದ ನೀನಿ ಮಲ್ಪನ ಚಿತ್ತಿನ ಅರ್ಪಣೆ ಮಲ್ಪನ ಚಿತ್ತಿನ ಸೇವೆ ದುರ್ಗಾ ದೀಪ ನಮಸ್ಕಾರ ಮುಲ್ಪ ದೀಪ ಐನ ದೀಪಡು ಐನ ಶಕ್ತಿನಲ್ಲಿ ಎಂಟು ಆವಾಹನ ಮಾಡ್ತದ್ದು ಅವೇ ಪ್ರಕಾರವಾದ ಅಲ್ಪ ಪುಷ್ಪಾಂಜಲಿ ಇದು ಮಾಡ್ತಾರೆ ಪುಷ್ಪಡ ಅರ್ಚನೆ ಮಾಡ್ತಾರೆ ಅವೇ ಪ್ರಕಾರವಾದ ಜಪ ತರ್ಪಣ ಕೊಡ್ಕೊಂಡು ಅವೇ ಪ್ರಕಾರವಾದ ಬಂಡ ಇಂದು ಈ ಸುತ್ತಮುತ್ತದ ಸೇವೆ ಮಾಡ್ಕೊಳುತ್ತೆ ಅವೇನು ಕೂಡ ಮೂಜೆಲ್ಲ ಸೇರಿಸಾ ಒಂದು ದುರ್ಗಾ ಆ ನಮಸ್ಕಾರ ಅಂತ ಮಾಡ್ತಾರೆ ನಮಸ್ಕಾರ ಮಾಡ್ತಾರೆ ಆ ಪ್ರಕಾರವಾದ ಆ ಸೇವೆ ನಿಂತು ಮಾಡ್ತಾರೆ ಅವೇ ಪ್ರಕಾರ ಎಲ್ಲೇ ವಿಶೇಷವಾಯಿನ ಪೂಜೆ ಈ ತಾಯಿಗೆ ಅರ್ಪಣೆ ಮಾಡ್ತಾರೆ ಲಲಿತಾ ಪಂಚಮಿ ನೆನಪೂರ ಆ ತಾಯಿ ಸಂತೋಷವಾದ ಸ್ವೀಕಾರ ಮಾಡ್ತಾನೆ.
ನಂಬಿದಿನ ಚೆತ್ತಿನ ಕುಟುಂಬ ವರ್ಪನ ಚೆತ್ತಿನ ಅರಿಷ್ಟಲು ಬರ ನಿವಾರಣೆ ಮಾಡ್ತದೆ ಅಂಚನೆ ಭಕ್ತಾದಿನಕ್ಕೆ ಇರುಪುರ ಬರ್ತದೇರ ಕ್ಷೇತ್ರಕ್ಕೆ ಬರ್ತದೆ ತಾಯಿಯ ಸೇವೆನ ಪರ ಮಾಡ್ತಿದಾರ ಅಕಲೆಗಲ ಸಮಸ್ತ ದುರಿತ ದೋಷ ನಿವಾರಣೆ ಮಾಡ್ತದೆ ಅಕಲಕಲು ಎಣ್ಣಂಚೆತ್ತಿನ ದಾದಪೂರ ಅಕಲ್ನ ಆ ಕಾಮನೆಲ್ಲ ಬಂಡ ಅಕಲು ಪ್ರಾರ್ಥನೆ ದಾದ ಮಾಡ್ತಾರ ಅವೆನಪುರ ತಾಯಿ ಒದಗಾದ ಕೊರದು ನನ್ನ ಎಡ್ಡೆ ರೀತಿ ಈ ಕ್ಷೇತ್ರ ಬೆಳಗುದು ತನ್ಮೂಲಕವಾದ ಮಾತ್ರೆಗಳ ಶ್ರೇಯೋಭಿವೃದ್ಧಿ ಆಪಂಚಿತ್ತಿನ ಭೂಭಾರ ಆ ದುರ್ಗಾ ಚಾಮುಂಡೇಶ್ವರಿ ಅಮ್ಮಗಲ ಅಂಚನೆ ಇಲ್ಲಡ ಆರಾಧನ ದೈವಗಳ ಅಂಚನೆ ಗ್ರಾಮದೇವರಾಯ ಚಿತ್ರ ಮಹಾಲಿಂಗೇಶ್ವರ ಮಹಾಗಣ ದೇವರು ನಿಖಲ ಕುಟುಂಬಡ ಆರಾಧನೆ ಯುವದೇವರು ಕುಲದೇವರಿಗೆ ಸೇರಿತ್ತಿನ ಪಡೆದು ಸಂಸಾರದ ಪ್ರಾರ್ಥನೆ ಅರಿಷ್ಠಾನಿ ಮನಃಶಂತಿ ದುರಿತಾನಿ ಭಯಾನಿ ಚ ಶಾಂತಿರಸ್ತು ಬ್ರಹ್ಮಸ್ತ ಗೃಹಾಗೃಮಂತು ಮಂಗಲಂ ಗ್ರಾಮದೇವತಾಭ್ಯೋ ನಮಃ ಇಷ್ಟದೇವತಾಭ್ಯೋ ನಮಃ ಕುಲದೇವತಾಭ್ಯೋ ನಮಃ ಗ್ರಾಮದೈವತಾಭ್ಯೋ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಇಡೆಗೆ ಮಾಡೋರು ಮಾತೆಲ್ಲ ಮುಲ್ಪನೆ ಬತ್ತರು ಪಾಡೋರು ಇದಂಬಲ ಓಂ ನಮೋ ದುರ್ಗಾಯ ನಮಃ ಓಂ ನಮೋ ದುರ್ಗಾಯ ನಮಃ ಓಂ ನಮೋ ದುರ್ಗಾಯ ನಮಃ ಓಂ ಪಾಯಸ ಹೋಗ್ಬಿಟ್ಟು ಹೋದವಣ್ಣ ಪಾಯಸ ಹೋಗ್ಬಿಟ್ಟು ಪಾಯಸ ಕೊರಿಯದ ಮಲ್ಲ ಕಡೆ મને ઝૂમ ಆನ್ ಪಡ್ ವೇಟ್ ಒಳ್ಪದ ಕ್ಯಾಟ್ರಿಂಗ್ ಒಳ್ಪದ ಉಚಿಯದ ಹೂ ಅಂತ ಅದು ಉಚಿಯದನಾ ಎಂತ ಅಂತೀರಿ ಬಣ್ಣಗ ತುಂಬ ದೀತೇನ ಏ ಎಂದೈತೆ ನೋಡಿ ನೋಡಿ ಉಪ್ಪರ್ ದಿನ ಪಲ್ಲ ಒಂದು ಬರಸರ ಇನ್ನ ಇನ್ನಿತ ಓ ಎಸ ಎನ್ನ ಎಸ ಬಂಡ ಬಲೆ ತೆಲ್ಬಲೆ ಬಲಿ ತಲೆ ಬಲಿ ಬಲೆ ತೆಲ್ಬಲೆ ಒಕ್ಕ ಅವ ಬಲೆ ತೆಲ್ಬಲೆ ಹೌದರಿ ಕೋಳುದರಿ ಕೈಟ್ ಅವು ಅವ್ ನಾಯಿ ಬೇರೆ ಬರ್ತನೆ ಯಾಕಂದ್ರೆ ನಾಯಿ ಬೇರೆ ದೇಶ ಬಂಡ ಎನ್ನ ಮನಸ್ಸು ಎಲ್ಲ ಎಲ್ಲ ದೇಶ ಬಂಡ ಒಂದು ಅಂಚಿನಿ ಎರಡು ಬೈ ಕುಲಿತ ವೇಷ ಮಾಡಿದ್ವಿ ಕೊಂತೋಡೋರು ಧರ್ಮಕ್ಕೆ ವೇಷ ಮಾಡಿದ್ದಾನ ಗಂಟೆ ಕಲೆಕ್ಷನ್ ಹಾಕೊಂಡು ಗೂಗಲ್ ಬಲಸ್ ಮನೆ ಅರ್ಧ ಬಲಿತೀನಿ ಅಂದದೆ ಬಲಿಪ್ಲ
ಟೇಸ್ಟ್ ಮಧುರ ಮನಸ್ಸು ಮನ್ಸುವ ಇನ್ನಿತ ಸ್ಪೆಷಲ್ ದಾದ ಇನ್ನಿತ ಸ್ಪೆಷಲ್ ದಾದ ಅಂದ್ರೆ ಅಂಬಡೆ ಉಪ್ಪಡು ನೆಕ್ಕದು ಪವ್ಯ ಬಟ್ಟಲು ಬಟ್ಟಲು ತುಷ್ಪ ಅಂಬಡೆ ಉಪ್ಪಡು ಚಟ್ನಿ ಕಡಲೆ ಮನ ಸುಕ್ಕ ನೊಪ್ಪು ಬಕ್ಕ ಟೊಮೆಟೊ ಸಾರು ಪಾಯಸ ಹೋಳಿಗೆ ಅಂಡ್ ಪೂಜೆ ಅಂಡ್ ಒಣಸಾಂಡು ಇತ್ತೆ ನಮ್ಮ ಗದ್ದಲ ಪುರ ಇಲ್ಲದಂದು ಗದ್ದಲ ಗದ್ದಲ ಕುಡರ ಕುಡರ ಓ ಅಮ್ಮ ಓ ಸರದಿನಕ್ಕ ಮನಸಾಂಡ ಸರೋಜಿನಕ್ಕ ಸರೋಜಿನಕ್ಕನ ಮರ್ಮಲು ಇಲ್ಲಡೇನಮ್ಮ ನಮ್ಮ ಇಲ್ಲಡೆ ನಾನು ಒಂದು ವಾರಕ್ಕೊಂದು ಬರೋಡು ಒಪ್ಪುಪುರ ಆಯ್ಕೆ ನನ್ನ ಆಟಿನ ಮನೆ ಪೆರೆಜ್ಜಿ ಮುಲ್ಪ ಊರಿದ್ದೀನಿ ದುರ್ಗಾ ನಮಸ್ಕಾರ ದಿನಾಲ ಕೋಡಿ ಪೂರ ದೆತ್ತಿನಿ ವಂಚನೆ ಬರ್ತೀನ್ಕ ಪ್ರಸಾದ ಒರಿದಿನ నేను ప్రతిందుకు ನಮ್ಮ 4 కేజీ ಜಾಸ್ತಿ ಹಾಕ್ನಿ ಸುರುಕಿ ತುಯ್ಯರ ಹಾಕಿ ಹಾ ಬಲ್ತಂ ಬರ್ತಿಂದುಲ ಅಯ್ಯೋ ಅಯ್ಯೋ ದಪ್ಲೆ ದಪ್ಲೆ ನೆಟ್ಟಿವ್ ದಾದ ಪಂಡ ಕೊರಂಟ್ ದ್ರಾಕ್ಷ ಪೂರ ಖಾಲಿ ಅಂಡೆ ಕಲ್ಸೇಕರ ಮರ ಖಾಲಿ ಅಪ್ನ ತೋಜಿ ಕಲ್ಚಕರ ಏನು ಬೋದು ಎಂಗ್ ದ್ರಾಕ್ಷ ಕೋರಿಯ ವಿಶಾಲ ಎಂಗ್ ದ್ರಾಕ್ಷ ಕೋರು ಎಂಚೆತ್ತನೆ ಏತಿತ್ತರು ಮಾರೆ ಕಲ್ಸೇಕರ ಮಾತೋರಿ ಕಲ್ಚಕರ ಎಲ್ಲ ದ್ರಾಕ್ಷ ಲಡ್ಡ ಒಟ್ಟಿಗೆ ತಿಂದ್ರೆ ಅಂದೆ ಬಾದಾಮ ನನಗೆ ಇಂಚ ಒಟ್ಟಿಗೆ ಬರ್ತೀನಿ ಬೋಡಪ್ಪ ಇರಗ ರಾಮಫಲ ಸೋಮಫಲ ಸೀತಾಫಲ ಲಕ್ಷ್ಮಣ ಫಲ ಪೂರ ಹನುಮಾನ್ ಫಲ ಪೂರ ನೆಟ್ಟುಂಡು ಕೂಡ ನೆಷ್ಟೊಂದು ಬರ್ತುಂಡು ಏರೆಲ್ಲ ಬರ್ತೀವಿ ಅಂಜಿ ಗಟ್ಟಿ ಆತು ಕಟ್ಟು ಬಂತು ಕೋ ಏ ಎಕ್ಕಡಿ ಪೆತ್ತ ತಾಡ್ದಿನತೆ ತಮ್ಮನ ಫೇವರೇಟ್ ಒಂದು ಅಲ್ಲೇ ತೂಪಲೆ ತೂಪಲೆ ಅಲ್ಲೇ ಒಂದು ಅರ್ನ ಫೇವರೇಟ್ ಬರಂಗಾಯಿ ಇದು ಮರಕ್ಕೆ ಪ್ರಮಿತಾರದು ತುಂಬ ಕೊಯ್ದು ತಿಂತಾರದ ಇದಕ್ಕೆ ದಾಯಿ ಇಷ್ಟ ಅಂದ್ರೆ ದಾಯಿ ಅದಕ್ಕೆ ಏನು ಅಂತೆ ಪಣ್ಣಿನ ದಾಯಿ ಇಷ್ಟ ಇರೆಗ ಅದಕ್ಕೆ ಒಂದು ಅಮ್ಮ ಇರೆಗೆ ಇಷ್ಟ ತಾ ಒಂದು ದಾಯಿ ಇಷ್ಟ ದಾಯಿ ಇಷ್ಟ ಇಷ್ಟ ತಿನ್ನಿಯರ ಇಷ್ಟ ಬಗ್ಗೆ ಇಷ್ಟದಾಗಿ ಬಂದ ಮಾತ ಸೇಬು ನೆಟ್ಟಿ ನೆಟ್ಟ ದಾಯಿ ಇಷ್ಟ ಇರೆಗ ಆಪಲ್ ದಾಯಿ ಇಷ್ಟ ಇಜ್ಜಿ ಪರಂಗಾಯಿ ಎಡ್ಡೈತೆ ಜುವಾಗ ಅದೇ ಪೀಂಕಾಣ ಕುಡಿಯರ್ ಮಗಲ್ಲ ಮೊಲೋನಿ ಅಲ್ಲಿಗೆ ಮಕ್ಕಳು ಮಲ್ಲಿಗೆ ನಾಡು 2 ಜನ ಕೂಡ ಎಲ್ಲ ಪೂಜೆ ಉಂಟು ಮತ್ತೊಂದು ಎಲ್ಲ ನಮ್ಮ ಕಾಂಡು ಅಂಚೆಂದಿಲ್ಲ ಫ್ರಿಡ್ಜ್ ಎಲ್ಲ ಅಲ್ಪ ತಿಕ್ಕೊಂಡು ದೇವರನ್ನ ಕೂಡ ತುಪ್ಪಿರುತ್ತೆ ಎಲ್ಲ ತುಂಡಂಗಿಲ್ಲ ನಮ್ಮೈತೆ ಎಂದು ಕಟ್ಟು ಕಟ್ಟು ನಮ್ಮ ಜೋಡಿಸೋದು ನಮ್ಮ ಎಲ್ಲ ಡೀಲ ನಮಕ್ ಮೂಜನಕ ಡೀಲ ನಮಗ್ ಮೂಜಾರ ಡೀಲ್ ಮಲ್ಲಿಗೆ ತಿಕ್ಕೊಂಡು ಡೀಲ್ ಮಕ್ಕಳು ಮಲ್ಲಿಗೆಗೆ ಕಾಪುಂಟುಲ್ಲಾಗೆ ಗಡಿಬಿಡಿ
ಉಂತೆ ಚೋನುಂತು ಕಟ್ ಮನ್ಪಡು ಮಾತಾಡ ಅಲೆ ತೂಲೆ ಮಲ್ಲ ಪೂತಿ ಎಲ್ಲ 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 ಕಟ್ ಮನ್ಪು ಅಂಚೆ ನುಪ್ಪಡು ಬೋಟ ಬೋಟ ಏರಿ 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 ಬಲಿ ಈತ ತಿಕ್ಕಂಡು ಎಲ್ಲ ಒಂದಿತ್ತೆ ಮಾತ ಮಲ್ಲಿಗೆ ಇನ್ನು ನಮಗೆ ಹೂವು ಹೆಚ್ಚತ್ತ ದೀಯದ ಮಲ್ಲಿಗೆ ರೇಟ್ಲ ಜಾಸ್ತಿ ಆಯ್ತು ಅದೇ ಒಂಜಿ ಚೆಂಡು ಜಾಜಿ ತಿಕ್ಕದ ನಮಕ್ ಎಲ್ಲ ಶೋಕ್ ಮಂಜೀಕ ದೇ ನಮ್ಮ ಅಮೃತ ಒಂಜಿ ಬಾಜನ ಪತನ್ ಪೋಯೆ ಒಂಜಿ ಬೆಡಿ ಬಿಡ್ಲೆ ಅಪೂರ್ಪ ಅಲ್ಲಿ ಉಜಿರೆದಾರು ಉಳ್ಳೇರು ಆಯ್ ಮನ್ಪಲೆ ಕಡೆ ಎರಡಲ್ಲ ಪಾತ್ರೆ ಪುಡ್ಸೋದಿದ್ದು ಪೂಜೆಗೆ ಬಿಡ್ತೀರು ನಿಮಗೆ ಪುತ್ತೂರ್ದಾರು ಉಳ್ಳೇರು ಪುತ್ತೂರ್ದ ಮುತ್ತುಂಡು ಉಜಿರೆದಾರ್ಡ ಬಾತೇರಿ ಅಲ್ಲ ಆ ನಾಡೋನ್ ಪೋಪಲ್ ಗಡಿಗಡಿಗೆ ಪೋಪಿನಿ ಪ್ರಸಾದ ತಿನ್ಕೊಂಡು ಏರ್ಲ ಎನ್ನೋಡು ತಾಗಂಡು ಬಂದು ಯಾನು ಇಲ್ಲ ಪ್ರಸಾದ ಅದೇ ಅಲ್ಲ ಕೂಡ ಬಯಲು ಪೋಪಿನಿ ಪ್ರಸಾದ ತಿನ್ಕೊಂಡು ಪ್ರಸಾದ ಗಂಧ ತಿನ್ಕೊಂಡು ಮೆರ್ನ ಇಲ್ಲು ಮೂಲು ರಡ್ಡು ಬಕ್ಕರ್ದಿನ ಮೆರ್ನ ಇಲ್ಲು ಮೂಲೆ ಕೈತಲ್ಲು ಅಂಡ ಬಲಿಪುನ್ ರಪ್ಪ ಅರಪಕ್ಕ ಬಲಿಪುನು ಮೆರ್ನ ಇಲ್ಲ ಬರೀಟೆ ಮುಲ್ಪನಿಪ್ಪುನು ಅಲ್ಲೇ పొడి అయిపోతుందిలే పొడియాలమ్మ కాస్ట్యూమ్ చేంజ్ అయినా పొడి అయిపోతుందిలే బాయి పూర మళ్ళా పొడి అయిపోయినది ఒక సూపర్ ఇంచ ఇంగ్రీడియెంట్స్ హోమ్ మేడ్ ఇంగ్రీడియెంట్స్ ಪಾರ್ದು ಮಮ್ಮ ಮಲ್ಲ ಬರ್ತುನ ಈತ ಬರ್ತು ಸರಿ ತಿಂದದು ಪುರ ಅಣ್ಣನ ಮೋಲು ಈ ಪರಂಗಾಯಿ ಮುಂಚಿ ಪುರ ಪಾಡೊಂದು ತಂದನ್ ಮುಂಚಿ ಈ 4 ದಿನದ ನವರಾತ್ರಿ ಪೂಜೆ ಆಂಡು ಪೂರ ಪಿದಾಡಿಯರು ಓಕೆ ತುಯ್ಯರದ ಇನ್ನಿತ ಪೂಜೆ ಬಕ್ಕದ ಗೌಜಿ ಗದ್ದಲ ಪೂರ ಸೊ ಏಪಲ ಇಂಚೆನು ಉಪ್ಪುಂಡು ಪ್ರತಿ ಪೂಜೆ ಬಕ್ಕ ಬಿನ್ನೆರ್ ಮತ ಪೋಯ್ ಬಕ್ಕ ಸೊ ಓಕೆ ಇನ್ನಿತ ವ್ಲಾಗ್ ನೀಡಿಗೆ ಎಂಡ್ ಮನ್ಪುವೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ನೆಕ್ಸ್ಟ್ ಬೈ